ಅಂತಾರತ ಆ ದೈವಾರಾಧನ ಕೊಡಿಯಡಿಟ್ಟು ಅವೇನು ರಾತ್ರಿದ ನಿದ್ರೆ ಬಿಡ್ದು ಪಗಿಲ್ದು ದುಂಬು ಬಿಡ್ದು ಅನೇಕ ಕಾಯ ಕಷ್ಟಗಳನ್ನು ಬಿಡ್ದು ಸೇವೆ ಮಲ್ತೊಂಬಂತಿಂಚಿನ ಪುಣ್ಯಾತ್ಮೇರನ್ ಫಲತ ಆಪೇಕ್ಷ ಇಜ್ಜಂತ ಸೇವೆ ಮಲ್ತೊಂಬಂತಿಂಚಿನ ಪುಣ್ಯಾತ್ಮೇರನಕಲ್ ಅನೇಕ ಉಲ್ಲೆ ಮಕ್ಕಳ ಒಂಜೊಂಜಿ ಶಾಪ ಯಾವು ಇನ್ನಿತ ದಿನ ತಾಕಲ್ ಮಲ್ತಿನ ಅಂಚಿನ ಜನ್ಮ ಜನ್ಮಾಂತರಗ ಅವಿನ ಪರಿಹಾರ ಮಲ್ಪರೆ ಸಾಧ್ಯ ಆ ಕ್ಷೇತ್ರಗಳ ಏತ ಮಲ್ಲ ಕಾಶಿಗೆ ಓಡು ಏತ ಮಲ್ಲ ಕ್ಷೇತ್ರ ಪುಣ್ಯಕ್ಷೇತ್ರ ಇತ್ತೆರಡಲ ಏತ ಮಲ್ಲ ಕ್ಷೇತ್ರ ಎರಡಲ ಮೇಕಲೆ ಪರಿಹಾರ ಇಜ್ಜಿನೆ ಎಂಕಲೆಗೆ ಮಲ್ಲ ಅಸ್ತ್ರ ಬ್ರಹ್ಮಾಸ್ತ್ರ ಅಂದ ಇಡೀ ಸಮಾಜದಕ್ಕಲು ಐಕೈಕ ಸಂಬಂಧ ಪಟ್ಟಿನಂಚೆ ಚಾಕ್ರಿ ವರ್ಗದಕ್ಕಲು ಅಪಚಾಪಣ ಅಲ್ಪದ ಮಾತ ಜನಕುಲ ಕೂಡ ಸಮುದಾಯದ ಕುಟ್ಲದ ವ್ಯಾಪ್ತಿ ರಾಪನಂದಾಂಡ ಎಂಕಲ ಗಮನ ಬರ್ತನಾಂಡ ಎಂಕಲ್ ಮಲ್ಪ ಈ ನಡ್ಜೋಡಿತು ದೈವಾರಾಧನೆ ಪನ್ಪಿನ ಭೂತಕೋಲ ಪನ್ಪಿನವು ಏರ್ನಲ ಆ ಪ್ಯಾಕೇಜ್ ಟೂರ್ದವಲ್ಲ ಕನವಡಿಸಿ ಪ್ರತಿ ವರಿಯರಿಗೆ ಗಾಳಿ ಚಂದ ಬದಿಕರ ದೇವಾರಾಧನೆ ಪನ್ಪಿನ ದೇವಾರಾಧನೆ ಪನ್ಪಿನ ಇಂಕಲ್ಲ ಏರ್ನ ಕ್ರಾಯಗುದೆ ತೊಂದರ ಅಂದ ಏರ್ ಪನ್ಪೆರ ಅಕಲ್ಲ ಇಲ್ಲ ದೈವನಿ ಹಿಂದೂ ಸಂಪ್ರದಾಯದ ತುಳಸಿ ಕಟ್ಟ ಇಜ್ಜಂಜಿನ ಇಲ್ಲಿ ಇಂಜಿ ಬಕ್ಕ ನಮ್ಮ ದೇವಾರಾಧನೆ ಕುಟುಂಬಗೂ ಗಿರ್ಲಾಯಿನ ಪಂಜುರ್ಲಿ ಇಜ್ಜೆ ಎಂದು ಪನ್ಪೆರ ಈ ಒಂಜಿ ವಿಚಾರನ ಎಂಚ ಉಂತಾವಲಿನ್ ಪನ್ಪರ್ ಸರ್ ಲಾಸ್ಟ್ ಗ ಒಂಜಿನೇ ಅದು ತಮ್ಮಣ್ಣ ಶೆಟ್ಟರ್ ಪನ್ಲಕ್ಕನೆ ವಿಶೇಷವಾದ ದೇವಾರಾಧನೆ ಪನ್ಪಿನವು ಐಟ್ಲ ಪಂಬದ ಬಕ್ಕ ಪರ ಬಕ್ಕ ನಳಿಕೆ ಸಮಾಜದಕ್ಕಲು ವಿಶೇಷವಾದ ದೇವಾರಾಧನೆ ಪರಿಷ್ಠ ಸಮಾಜಕ್ಕೂ ಸಂಬಂಧಪಟ್ಟಿನಂಚ ಅವಲ ಅವನ ಆರಾಧನಾ ಪರಂಪರೆಯನ್ನು ಉಸಿರಾಗಿಗೆ ತಂದು ಏತೋ ತಲೆಮಾರಡ್ದು ಅವನ ಭಾರಿ ನಿಯಮ ನಿಷ್ಠೆ ಶ್ರದ್ಧೆಡು ಅವನ ಆಚರಣೆ ಮಲ್ತೊಂಬತ್ತಿನ ಸಂಪ್ರದಾಯ ತನ್ನ ಜೀವನನೇ ದೈವಾರಾಧನೆಗೆ ಮುಡಿಪಾದ ಜೀವನ ಬತ್ತಿನಂಚಿನ ಒಂದು ಸಂಪ್ರದಾಯ ಒಂದು ಸಮಾಜದ ಆಯ್ತು ಒಟ್ಟಿಗೆ ಬೇತೆ ಬೇತೆ ಸರಕಾರದ ಉದ್ಯೋಗ ಬೇತೆ ಬೇತೆ ರೀತಿಯ ಉದ್ಯೋಗಗಳಿತ್ತಲ್ಲ ದೈವಾರಾಧನೆಗೆ ಬೋಡಾದ ತನ್ನ ಶರೀರನು ತ್ಯಾಗ ಮಲ್ತೊಂದು ಅನೇಕ ಹಿರಿಯಾಕಲು ಒಂದು ಸಂಪ್ರದಾಯನು ಒರಿಪೊಡು ಪನ್ಪಿನ ಒಂದು ತ್ಯಾಗ ಮನೋವರ್ದ ಹತ್ರ ಆ ದೈವಾರಾಧನದ ಕೂಡುಗಟ್ಟದು ಕೊಡಿಯಾಡಿಟ್ಟು ಇನ್ನಿಕಲ ಚಾಕ್ರಿ ಮಲ್ತ ಪುಣ್ಯಾತ್ಮೇರು ಮಲಮಲ್ಲ ನಿಯಮನಿಷ್ಠೆ ಏತೋ ಜನ ಇತ್ತ ಮಾಧ್ಯಮದ ಮಧ್ಯೋಗ ಬರಂದೆ ಎದುರುಗು ಬರಂದ ಏತೋ ಸಂಪ್ರದಾಯ ಆಚರಣೆ ಏತೋ ರೀತಿಯ ಪಾಲನೆ ಮಲ್ತೊಂದಿಲ್ಲ ಮಸ್ತ್ ಖುಷಿ ಸಂತೋಷ ಆಯ್ನೆಟ್ಟ ಹತ್ರ ನೀವು ಅದಕ್ಕೆ ಅನ್ನಗ ಒಂಜಿ ಇನಿತ ದಿನಗಳಿಗೆ ಮಾಧ್ಯಮ ಒಂಜಿ ಅವಕಾಶ ಕೊಡ್ತಾನು ಮಾಧ್ಯಮ ಒಂಜಿ ಪಾತೆರ್ನ ಒಂಜಿ ನಾಲ್ಕು ಥರ ಒಂಜಿ ಪಾತೆರುಣ ಅಥವಾ ಒಂದು ಜಾಗೃತಿ ಮಲ್ಪನಂಚಿನ ಒಂಜಿ ಜಾನುನ ಇಂಕಲೆ ಕೊಡ್ತೇವೆ ಆಯ್ತು ಮಸ್ತ್ ಜನವೇನ ವಿಚಾರ ಪಟ್ಟೊಂದುಲ್ಲೇರು ನನಲೆ ಎಂಕಲಿಗೆ ಬೇಜಾರಂದಕ್ಕೆ ಅನ್ನಗ ಏತೋ ಜನ ತನ್ನ ಒಂಜಿ ಸೇರ ಅರಿಕ್ಕು ಬೋಡಾದು ತನ್ನ ಜೀವನನು ಮುಡಿಪಾದದೀದು ಅಂತಾರತ ಆ ದೈವಾರಾಧನ ಕೊಡಿಯಡಿಟ್ಟು ಫಲತ ಆಪೇಕ್ಷ ಇಜ್ಜಂತ ಸೇವೆ ಮಲ್ತೊಂಬಂತಿನ ಪುಣ್ಯಾತ್ಮೇರನಕಲ್ ಅನೇಕ ಉಲ್ಲೆ ದೈವಾರಾಧನೆ ನೀನಿಕಲ ಮಸ್ತ್ ಅವೇನು ರಾತ್ರಿದ ನಿದ್ರೆ ಬಿಡ್ದು ಪಗಿಲ್ದು ದುಂಬು ಬಿಡ್ದು ಅನೇಕ ಕಾಯ ಕಷ್ಟಗಳನ್ನು ಬಿಡ್ದು ಸೇವೆ ಮಲ್ತೊಂಬಂತಿನ ಪುಣ್ಯಾತ್ಮೇರನ್ ಏತಕಲ್ನ ಸ್ಮರಣೆ ಮಲ್ತನಲ್ಲ ಯಾವ ಮಕ್ಕಳ ಒಂಜೊಂಜಿ ಶಾಪ ಯಾವು ಇನ್ನಿತ ದಿನ ತಾಕಲ್ ಮಲ್ತಿನ ಅಂಚಿನ ಓವೇನು ಅಪಚಾರ ಮಲ್ತೊಂಬರ್ಪೆರ ಒಂಜಿ ಸರ್ತಿ ದುಃಖ ಬಡೆಯರಡ ಅವು ಅಕಲೆಗೆ ಇಡೀ ಶಾಪ ಇಡೀ ಜನ್ಮ ಜನ್ಮಾಂತರಗ ಅವಿನ ಪರಿಹಾರ ಮಲ್ಪೆರೆ ಸಾಧ್ಯ ಆ ಕ್ಷೇತ್ರಗಳ ಏತ ಮಲ್ಲ ಕಾಶಿಗೆ ಓಡು ಏತ ಮಲ್ಲ ಕ್ಷೇತ್ರ ಪುಣ್ಯಕ್ಷೇತ್ರ ಇತ್ತೆರಡಲ ದೈವಾರಾಧನೆಗೆ ಅಪಚಾರ ಮಲ್ತೆರಂದ ದೈವಾರಾಧನದ ಕೊಡಿಯಡಿಕು ಕೂಡುಗಟ್ಟಕ್ಕೆ ಅಪಚಾರ ಮಲ್ತೆರಡ ಏತ ಮಲ್ಲ ಕ್ಷೇತ್ರ ಎರಡಲ ಮೇಕಲೆ ಪರಿಹಾರ ಇಜ್ಜಿನೆಕ್ ಒಂಜನೆ ಅದಾವು ದೈವಾರಾಧನೆ ಮುಕ್ಕ ಜಾತಿ ನಿಂದನದ ವಿಚಾರಣ ಬನಂಬತ್ತಾನ ದಯಕೆನ್ನಗ ಮೂಜಿ ಸಮಾಜದಕ್ಕಲ್ ಮಲ್ಪಡಾಯಿನಂಚಿನ ಒಂಜಿ ಕರ್ತವ್ಯ ಎಂಕಲೆಗೆ ಮಲ್ಲ ಅಸ್ತ್ರ ಬ್ರಹ್ಮಾಸ್ತ್ರ ಅಂದ ಜಾತಿನಿಂದ ಕಡೆಯಕ ಅನಗ ಉಪ್ಪನಂಚಿನ ನೇರವಾದ ಪನ್ಪಿಂದ ಅದಕ್ಕೆ ಅನ್ನಗ ಇಡೀ ಸಮಾಜದಕ್ಕಲು ಐಕೈಕ ಸಂಬಂಧ ಪಟ್ಟಿನಂಚೆ ಚಾಕ್ರಿ ವರ್ಗದಕ್ಕಲು ಅಲ್ಪ ಚಾಕ್ರಿ ಇಂಚಿತ್ತಿನ ಅಪಚಾಪಣ ಅಲ್ಪದ ಮಾತ ಜನಕುಲ ಕೂಡ ಸಮುದಾಯದ ಲಕ್ಕದ ಅಲ್ಪನೆ ಅಲ್ಪ ಬೋಡ ಪಾಡ್ಲೆ ನೇರವಾದ ಕುಟ್ಲದ ವ್ಯಾಪ್ತಿ ರಾಪನೊಂದಾಂಡ ಎಂಕಲ್ಲ ಗಮನ ಬತ್ತನಾಂಡ ಎಂಕಲ್ ಮಲ್ಪ ಈ ನಡ್ಜೋಡಿತ್ತು ಈ ವ್ಯಾಪ್ತಿ ಎಂಕಲ ಗ್ರಾಮದ ಉದ್ಯೋಗ ಮಾಲ್ಪನೊಂದಾಂಡ ಮಲ್ತದೆ ಅವೋ ಗ್ರಾಮಕ್ಕೆ ಸಂಬಂಧಪಟ್ಟಿನಂಚಿನ ಪ್ರತಿ ಸಮಾಜದಕ್ಕಲು ಅಲ್ಪ ದೈವ ಚಾಕ್ರಿ ಮಲ್ತೊಂದಕ್ಕಲು ಉಲ್ಲೇರು ನೇರವಾದ ಇದೊಂದು ದಾಲ ನಿರ್ದಾಕ್ಷಿಣ್ಯವಾದ ನೇರ ಮಲ್ತೊಂದೆ ಕಡೇಕ ಆದಿಯಾನ ಪ್ರಾರ್ಥನೆ ಮಲ್ತೊನ್ನದಾದಕ್ಕೆ ಕ್ಷೇತ್ರದ ಇಡೀ ವಿಶೇಷವಾದ ಪುಣ್ಯಕ್ಷೇತ್ರ ನಂಗೆ ಕದ್ರಿ ಕ್ಷೇತ್ರ ಓಲು ಮಾತ ಅಲ್ಪ ಏನಿತ ದಿನ ನೆಡ್ದು ದುಂಬುಲ ನಮ್ಮ ಮಸ್ತ್ ನಮ್ಮ ಕಾಂತಾರ ಬರ್ಪನಂಚಿನ ಪುರ್ತುಲ್ಲ ಹೈದರಾಬಾದ್ ಆಯಿನಂಚಿನ ಒಂಜಿ ಪೊನ್ನ ಅವನ ವೇಷಬಾರ್ದು ಮಲ್ತೊಂದು ಬರ್ಪಿನೇನು ಕ್ಷೇತ್ರದ ಧರ್ಮಸ್ಥಳಕ್ಕೆ ಬರ್ತದೆ ಕ್ಷಮೆ ನಟ್ಟದು ಹಿಡಿದು ಬೊಕ್ಕ ಅಲ್ಲಿ ಆ ಕೆಲಸನ ಏನು ಹಿಡಿದು ಬೊಕ್ಕದ ಅಂಚಿನ ಪ್ರಾಯಶ್ಚಿತನ ಮಲ್ತೊಂಬೈದ ಮಸ್ತ್ ಜನ ಐಕ ಬೋಡಾಪಿನ ಇಂಚಿನ ಪ್ಯಾಕೇಜ್ ಟೂರ್ದ ಒಂಜಿ ವಿಷಯ ಬರ್ತನೆ ದೈವಾರಾಧನ ಕರಿನ ಒಂಜಿ ಕಾಂತಾರ ಬರ್ಪನಂಚಿನ ಪೊರ್ತುಡ್ಲ ಮಸ್ತ್ ಜನ ಈಶಾ ಫೌಂಡೇಶನ್ದ ಒಂಜಿ ಸ್ಟೂಡೆಂಟ್ ನಕಲು ಬರ್ತದೆ ಒಂಜಿ ಸಾಧಾರಣ 100-200 ಜನ ಕಂಡೆಟ್ಟು ನಡೆಟ್ಟು ಕುಳಿದು ಆ ತೂಪಿನೊಂಜಿನ ಭಾವನೆ ಅಕಲ್ನ ಎಂಚಿನಕ್ಕೆ ನನಗೆ ದೈವಾರಾಧನೆಗೆ ಅವೇನು ನಮಕ್ಕೆ ಒಂಜಿ ಸೋದ್ಯಾಪನ ಇಂಚಿತ್ತಿನ ಒಂಜಿ ಭಕ್ತಿಯರ್ನ ಕುಳ್ಳೆರ ಪನ್ಪಿನ ಒಂಜಿ
ಆ ಗಳಿಗೆಡೆ ಬತ್ತದು ಪ್ಲೈಡೆಡ್ ಬತ್ತದು ತೂದು ಕೊಂಚ ಕ್ಷಣೊಟ್ಟು ಪೋತಿನಂಚಿನ ಭಕ್ತಿಯರ್ ನಕ್ಲಿತ್ತೇರು ಓಕೆ ಮನೋರಂಜನೆಗೆ ಬೋಡಾದ ದೈವಾರಾಧನೆಗೆ ಕೊರಪನಂಚಿನ ಮಾನ್ಯತೆ ದೈವಾರಾಧನೆ ಕೊರಪನಂಚಿನ ಭಕ್ತಿ ಭಾವನೆಂಚಿನ ಉಂಡ ಅವೇನು ಮಲ್ತಿನಾಗ ಇದು ಪ್ಯಾಕೇಜ್ ಟೂರೋಡು ಇನ್ನಿತ್ತ ಒಂಜಿ ಸಂಪ್ರದಾಯ ಪ್ರಕಾರ ಅಕಲ್ನ ಎಂಜಿನ ಕೆನ್ನಗ ಭೂತ ಕೋಲ ಕಮಲ ಬಾಕಿದ ವಿಚಾರನು ಒಂಜಿ ಈತೆ ಒಂಜಿ ಮೌಲ್ಯದ ಇದು ಅವೇನು ತೂಪಿನ ಮಲ್ಲ ಅಪರಾಧ ಅಂದ್ರೆ ಪನ್ಪಿನೇ ಆಯ್ನೆಟ್ಟದು ನೇನು ದೈವಾರಾಧನೆ ಒಂಜಿ ಆ ಪ್ಯಾಕೇಜ್ ಟೂರ್ದವಲ್ಲ ಕನವಡಿಸಿ ಮಕ್ಕ ದೈವಾರಾಧನೆ ಪನ್ಪಿನ ಭೂತಕೋಲ ಪನ್ಪಿನವು ಏರ್ನಲ ಆಶ್ಚರ್ಯ ಮಾತೆರ್ಲ ತುಳುನಾಡ್ದ ಏರ್ ಮಾತ ಆರಾಧಕರುಲ್ಲೆರ ಅವಿನ ಉಡಲಿಗೆ ಉಸಿರಾದ ದೆತೋನುವೆರ ಪ್ರತಿ ವರಿಯರಗ ಗಾಳಿ ಇಜ್ಜಂದ ಬದುಕೆರ ಆಪುಜಿ ದೈವಾರಾಧನೆ ಪನ್ಪಿನ ಅವೇ ಇನ್ನು ಏರವೇನು ದೈವಾರಾಧನೆ ಪನ್ಪಿನ ಇಂಕಲ ಏರ್ನ ನಾವು ಕ್ರಾಯಗುದೆ ತೊಂದರ ಅಂದ ಏರ್ ಪನ್ಪೆರ ಅಕಲೆಗೆ ಆ ದೈವಾರಾಧನೆ ಅಕಲ್ನ ಇಲ್ಲೊಪ್ಪನೋ ದೈವನೇ ಪ್ರತಿ ಒಂಜಿ ಕುಟುಂಬದ ತೂಪನೊಂದಾಂಡಗ ಹಿಂದೂ ಸಂಪ್ರದಾಯಡು ಒಂಜಿ ತುಳಸಿ ಕಟ್ಟ ಇಜ್ಜಂಜಿನಂಚಿನ ಇಲ್ಲಿಜ್ಜಿ ಬೊಕ್ಕ ನಮ್ಮ ದೈವಾರಾಧನೆ ಕುಟುಂಬಗೂ ತಿರ್ಲಾಯಿನಂಚಿನ ಪಂಜುರ್ಲಿ ಇಜ್ಜೆ ಎಂದು ಪನ್ಪೇರು ಅಕಲ್ಲ ಇಲ್ಲೊಪ್ಪನ ದೈವನೇ ಆಯ್ನಟ್ಟ ಹತ್ರ ಆ ದೈವನು ನಮ್ಮ ಕ್ರಾಯಗು ದೆತೋನೋನ ಸಾಧ್ಯಜ್ಜಿ ಆ ದೈವನ ಕ್ರಾಯ ದೆತೋನ ಸಾಧ್ಯಜ್ಜಿ ಅವು ಮಾತೆರ್ನ ಬದುಕು ಮಾತೆರ್ನ ಆಸ್ತಿ ಮಾತೆರ್ನ ಸಂಸ್ಕಾರ ಐತ ಒಟ್ಟಿಗೆ ಅನ್ ಪನ್ಪಿನಕ್ಕೆ ಅನ್ನಕ ಮುಲ್ಪ ಉಯರ್ ಮಾತ ಐತ ಒಟ್ಟಿಗೆ ತಪ್ಪು ಮಲ್ತಂಬತ್ತೀರ ಕ್ಷೇತ್ರದ ಸ್ವಾಮಿ ಅಂಚಿನ ನಂಗೆ ಗ್ರಾಮದೇವರಂಚಿನ ಮಂಜುನಾಥ ಸ್ವಾಮಿ ವಿಶೇಷವಾದ ಸಾನ್ನಿಧ್ಯುಡು ಬರ್ತದೆ ಏತಿ ಇಜ್ಜಿನಾಣಲ್ಲ ಆ ಸಾನ್ನಿಧ್ಯ ಬರ್ತದೆ ತರದಗ್ಗಾಲೆ ಎಂಕಲ ಕ್ಷಮಾಪನೆ ಎಂಚಿನ ಆ ನಡಿಟ ನಟ್ಟೊಲ್ನೆ ನನಕೇನು ಐತ ಒಟ್ಟಿಗೆ ಎಂಕಲ್ನ ಎಂಚಿನ ಕಾನೂನು ಕ್ರಮ ಉಂಡ ಈ ಗ್ರಾಮದ ಮಧ್ಯೆ ಎಂಚಿನ ಕಾನೂನು ಕ್ರಮ ತೊಂದ್ರೆ ಉಂಡ ಎಂಕಲ ವ್ಯಾಪ್ತಿಡಿ ಅವೇನು ಎಂಕಲಿನ ಮಲ್ತೋನ್ಮ ಬಾಕಿ ರಾಜ್ಯೋಡು ಅಲ್ಪ ಅಲ್ಪ ಏರೇಗ ಗಮನಗು ಬರ್ಪನ ಪ್ರತಿ ವರಿಯಲ್ಲ ದೈವ ಚಾಕಿರದ ಕುಲುಲ್ಲೇರು ಗುತ್ತುಮಡ ಸ್ಥಾನದ ಕುಲುಲ್ಲೇರು ಆರಾಧನಾ ಪರಂಪರದ ಕುಲುಲ್ಲೇರು ನೀನು ಮಾತ ವಿಶೇಷವಾದ ಗಮನಗಿತ್ತು ನನನಾಥ ಜಾಗೃತಿ ಮಲ್ಪನಂಚಿನ ಮಾಧ್ಯಮದೊಟ್ಟಿಗೆ ಯಾನು ನಮ್ಮ ಕುಡ್ಲಗು ವಿಶೇಷವಾದ ತೊಲ್ಮೆ ಸಂದಾವನು ದಾಯಕೆನ್ನಗ ದೈವಾರಾಧನದ ಒಂಜಿ ಕಲೊಟ್ಟು ಒಂಜಿ ಅಪಹಾಸ್ಯ ಆಪನೊಂದು ಇತ್ತನಾಂಡ ಅಥವಾ ಆಯ್ಕೆ ಅಪಚಾರ ಆಪನೊಂದು ಇತ್ತನಾಂಡ ನಮ್ಮ ಸಂಸ್ಕೃತಿ ನಿಂದನೆ ಮಲ್ಪೆರಂದರ ಸುರುಲಕ್ಕನು ನಮ್ಮ ಕುಡ್ಲದಾಗಲಿ ಆಯ್ಕೆ ವಿಶೇಷವಾದ ದೈವಾನುಗ್ರಹಣಿಗಳಿಗೆ ಏಪಲ ಉಂಡು ಆಯ್ನೆಟ್ಟ ಹತ್ರ ಈ ಕಾರ್ಯಕ್ರಮ ನಿರೂಪಣೆ ಮಲ್ತ ಮತ್ತೆ ಐಕೆ ಏರ್ ಮತ್ತೆ ಅವಕಾಶ ಕೊಡ್ತೀರಾ ನನಗೆ ನನಲಾತ ದೈವಲ ಅನುಗ್ರಹ ಆವಡು ಸೊಲ್ಮೇಲೆ